ಫ್ರೆಂಡ್ಸ್, ಎಂಚಲ್ಲರ್ ಪುರ ಯಾನಿನಿ ಮೆಂತೆದಲ ಜೀರಿಗೆಲ ಪಾಡ್ದು ಒಂಜಿ ಕಷಾಯ ಮಲ್ತುದು ರೆಸಿಪಿ ತೋಜಾಂದುಲ್ಲೆ. ಅವಿತ್ತೆ ಎಂಚ ಮಲ್ಪುನೆಂದು ತೋಜಾ ಕೊರ್ಪೆ. ಅವು ಈನೆಕ್ಕೆ ಎಡ್ಡೆ ಆಪುಂಡು ಬಂದಲ ಮನ್ಪೆ ತೆನಮ ಐತ ಕಷಾಯ ಮಲ್ಪುಗ. ಯಾನಿತ್ತೆ ಒಂಜಿ ಮಣ್ಣದ ಓಡ್ಗೆ ತೊಂದೆ ಐಕಿತ್ತೆ ನೇನು ಪಾಡೊಂದುಲ್ಲೆ. ನೇನು ಒಂತೆ ಪೊತ್ಪರುಂಡು ಒಂತೆ ಬ್ರೌನ್ ಕಲರ್ ಬರುಡು. ಚಂದ ಲಾಯ್ಕ್ ಒಂಚೂರು ಪೊತ್ಪೊಡು. ಇತ್ತೆ ಹಣ್ಣು ಕಾಯಿಂಡು ತೋಲಿಂಕ್ಲು ಬ್ರೌನ್ ಕಲರ್ ಬರೋಂದುಂಡು. ಇಂಚ ಕಾಯಿ ಹೊಡಿ ಹಾಕಲ್ಲ. ನಾನು ಒಂಜಿ ಲೋಟೆ ನೀರಿಗೆ ಮಲ್ಲ ಒಂಜಿ ಲೋಟೆ ನೀರಿಗೆ 2 ಚಮಚ ಮೆಂತೆ 2 ಚಮಚ ಜೀರಿಗೆ ಏತಂದೆ ಒಂದು ಕಡಕ್ ಆವಡು ಅಂಚೆತ್ತೆ ಒಂದು ಲಾಯ್ ಕಾಯಿಂಡು ತಿನ್ನಮವಿನ ಕೊದ್ದೆ ಆಗ ಮತ್ತೆ ಒಂಜಿ ಬಾಜನೆಗೆ ತಂದು ಐಕೆ ಈತ್ ಮಲ್ಲ ಲೋಟೆಡು ತೋಲಿಂಕ್ಲು ಈತ್ ಮಲ್ಲ ಲೋಟೆಡು ಒಂಜಿ ಲೋಟೆ ನೀರು ಪಾಡೊಂದುಲ್ಲೆ. ಒಂದು ಲಾಯ್ಕ್ ಕೊದ್ದಿದ್ದು ಅರ್ಧಗ್ ತುಂತೊಡು ನೆಕ್ ಪೇರ್ ಪಾಡ್ರೆ ಉಂಡು ಅವು ಏತ್ ಪೊರ್ತು ಪಾಡು ಬಂದು ಪನ್ಪೆ ಇತ್ತೆ ನೆಕ್ ಮೆಂತೆ ಪಾಡ್ಗ ಮೆಂತೆಲ್ಲ ಜೀರಿಗೆಲ್ಲ ಒಂತ ಜೋರು ಉರಿಟದು ಇದು ಕೊದ್ದಿನೇ ಒಂತ ಮೆಲ್ಲ ಉರಿಟದು ಓಡು ಅವು ಲಾಯ್ಕೊಂದು ಕೊದ್ದಿಡು ಕೊದ್ದಿದು ಅವು ಅರ್ಧ ಲೋಟೆ ತುಂತೊಡು. ಅರ್ಧ ಲೋಟೆ ಅನಗ ಒಂಜಿ ಅರ್ಧ ಲೋಟೆದಾತು ಪೇರು ಪಾಡ್ರೆ ಉಂಡು ಅವಲ್ಲ ಲಾಯ್ಕ್ ಕೊದ್ದಿಡು. ಮತ್ತೆ ಒಂದು ಕೊದ್ದಿದು ಅರ್ಧ ಲೋಟೆದಾತು ತುಂತುಂಡು ಇಕ್ಕಿತ್ತೆ ಪೇರು ಪಾಡ್ಗ ಅರ್ಧ ಲೋಟೆದಾತು ಪೇರು ಪಾಡೊಂದುಲ್ಲೆ. ನಾನು ಈ ಲೋಟೆಡು ಅರ್ಧ ಲೋಟೆ ಒಂದಿತ್ತೆ ಲಾಯ್ಕ್ ಕೊದ್ದಿಡು. ಒಂದಿತ್ತೆ ಲಾಯ್ಕ್ ಕೊದ್ದಿಯೊಂದುಂಡು ಇಕ್ಕಿತ್ತೆ ಒಂಜಿ ತುಂಡು ಬೆಲ್ಲ ಪಾಡೊಂದುಲ್ಲೆ. ಒಂದು ಸಮ ಪ್ರಮಾಣವಾದ ಪಾಡೋಡು ಪೇರು ಬೆಲ್ಲ ಅಕ್ಕ ನೀರು ಕೊದ್ದಿಡು ಮೂಲ ಅಕ್ಕ ಪೇರು ಪಾಡ್ರಂಡು. ತುಲು ಫ್ರೆಂಡ್ಸ್ ಕಷಾಯ ರೆಡಿಯಾಂಡು ರೆಡಿಯಾ ಒಂದು ಬತ್ತನ್ ಕಷಾಯ ತುಲೆ ಫ್ರೆಂಡ್ಸ್ ರೆಡಿಯಾಂಡು ಬೆಚ್ಚ ಬೆಚ್ಚ ಮೆಂತೆ ಜೀರಿಗೆದ ಕಷಾಯ. ಒಂದು ಏನಕ್ಕೆ ಲಾಯ್ಕಿಂದು ಪಂಡ ಈ ತಿಂಗೊಲ್ದ ಸಮಸ್ಯೆಡು ಬಂಜಿ ಬೇನೆ ಮಾತ ಬರ್ಪುಂಡತ್ತ 2-3 ದಿನ ಇಂಚ ಬಂಜಿ ಬೇನೆ ಮಾತ ಬರ್ಪಿನೇಕ್ ಬಾರಿ ಒಂಜಿ ಲಾಯ್ಕ್ ಆಪುಂಡು. ಬಂಜಿ ಬೇನೆ ಸ್ಟಾರ್ಟ್ ಆನಾಗನೇ ಒಂದೇನು ಇಂಚ ಕಡಕ್ ಮಲ್ತು ಬರೋಡು ಬೆಚ್ಚ ಬೆಚ್ಚ ಬರೋಡು. ಒರಿಯರಿ ಪೇರು ಪಾಡಂದೆಲ್ಲ ಬರ್ಪೇರ ಅವ್ರು ಅಂಚೆಲ್ಲ ಬರೋಲಿ ಅವು ಇಂಚ ಪೇರು ಪಾಡ್ದು ಬರ್ಪಿನಾಗಲೇ ಪೇರು ಪಾಡ್ದೆಲ್ಲ ಬರೋಲಿ. ಯಾನು ಇಂಚ ಮಲ್ತು ತೋಜ ಒಂದುಲ್ಲೆ ಅಂಡ ಒಂದು ಎಂಕ್ ಅನುಭವ ಉಂಡು ಯಾನು ಮಲ್ತು ಬರ್ತಿನ ಅಂಚಾದು ಯಾನು ಒಂದು ಎಡ್ಡೆ ಆಪುನ ವಿಷಯಗೂ ಮಲ್ತು ಪಾಡೊಂದಿಪ್ಪುನು. ಅಂಚ ಈ ಗ್ಯಾಸ್ಟ್ರಿಕ್ದ ಪ್ರಾಬ್ಲಮ್ಗಳ ಉಷ್ಣವಾಯು ಮಾತ ಇತ್ತಂಡ ಐಕ್ ಲಾಯ್ಕ್ ಆಪುಂಡು. ಬೊಕ್ಕ ನಿಕುಲ್ಲ ಇಂಚನೆ ಮಲ್ತದು ಟ್ರೈ ಮಲ್ತದು ತೂದು ನಿಕಲ್ನ ಅನುಭವನು ಕಮೆಂಟೆಡ್ ಪಾಡ್ಲೆ. ಬೊಕ್ಕ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಆಯ್ನತ ಎಂಕಲ ಸಪೋರ್ಟ್ ಮಲ್ಪುಲೆ ಎಂಕಲ್ನ ವಿಡಿಯೋನ ಫಾಲೋ ಮಲ್ಪುಲೆ. ಓಕೆ ಬಾಯ್.